ನಮಸ್ಕಾರ ತ್ರಿಯೋಸ್ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನ್ ಚಿಕನ್ ಬಿರಿಯಾನಿ ಮಲ್ಪುಗ ಬಂದ ಸಿಂಪಲ್ ಆದೊಂಜಿ ಚಿಕನ್ ಉಂಡು ಅಮ್ಮ ವಾಶ್ ಮಂತ ಕಂತೆರ ಸ್ಪೂನು ಉಪ್ಪು ಪಾಡ್ಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಲೆ ಐಕ್ 2 ಸ್ಪೂನ್ ಕೊತ್ತಂಬರಿ ಪೌಡರ್, 1 ಸ್ಪೂನ್ ಗರಂ ಮಸಾಲ ಪೌಡರ್, ಮೆಣಸಿನ ಪೌಡರ್ 2 ಸ್ಪೂನ್, 1 ಸ್ಪೂನ್ ಬಿರಿಯಾನಿ ಮಸಾಲ ಪೌಡರ್, 1 ಕಪ್ ದಾತ್ ಮೊಸರು ಒಂದೆನ್ ಪೂರ ಪಾಡ್ದು ಮಿಕ್ಸ್ ಮಲ್ಪಲೆ ಸಮ. ನಮ್ಮ ಒಂದೇನು ಮ್ಯಾರಿನೇಟ್ ಮಲ್ತದ ಒಂದು ಅರ್ಧ ಗಂಟೆ ಮ್ಯಾರಿನೇಟ್ ಮಲ್ತಿಕ್ಕ ಸೈಡ್ ದಿಕ್ಕ ಇತ್ತೆ ಒಂಜಿ ಕುಕ್ಕರ್ಗೆ ತುಪ್ಪಲ ಎಣ್ಣೆಲ ಪಾಡೊಂದುಲ್ಲೆ. ನಿಗುಲು ಖಾಲಿ ತುಪ್ಪಡ್ಲ ಮನ್ಪೊಲಿ ಇಜಿನೆ ಎಣ್ಣೆಡ್ಲ ಮಲ್ಪೊಲಿ. ನಾನು ರಡ್ಲ ಯೂಸ್ ಮಂತೊಂದುಲ್ಲೆ. ಐಕ್ ಗರಂ ಮಸಾಲ ಐಟಮ್ ಪಾಡೊಂದುಲ್ಲೆ ಪೂರಲ. ಒಂಚೂರು ಸೋಂಪು, ಒಂಜಿ ಚಕ್ರ ಮುಗ್ಗು, ಒಂದು ತುಂಡು ಚಕ್ಕೆ, ಏಲಕ್ಕಿ, ಲವಂಗ ಬೊಕ್ಕ ಬಿರಿಯಾನಿದ ಈರೆ ಪಾಡುವೆ. ಒಂದು ಬಿರಿಯಾನಿ ದೀರೆ ಅವೆಲ್ಲ ಪಾಡೊಂದುಲ್ಲೆ. ಚೂರು ಬೆಚ್ಚಾಯಿ ಬೊಕ್ಕ ಯಾನ್ ಮೂಲು 4 ನೀರುಳ್ಳಿ ಕಟ್ ಮಂತೊಂದೆ ಅವೆನ್ ಪಾಡ್ದು ಫ್ರೈ ಮಲ್ಪುಗ. ಇತ್ತೆ 1 ಸ್ಪೂನು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡಿಯೆ ಫ್ರೈ ಮಲ್ತೊಂದುಲ್ಲೆ. 2 ಟೊಮೆಟೊ ಕಟ್ ಮಲ್ತೊಂದೆ ಅವೆಲ್ಲ ಪಾಡ್ಗ ಅವೆಲ್ಲ ಲೈಕ್ ಮಂತದ ಫ್ರೈ ಮಲ್ಪುಗ. ಮ್ಯಾರಿನೇಟ್ ಮಲ್ದಿನ ಚಿಕನ್ ಪಾಡುವೆ. ಒಂಚೂರು ಉಪ್ಪು ಪಾಡ್ದು ಪೂರ ಒಟ್ಟಿಗೆ ಮಿಕ್ಸ್ ಮಲ್ಪಲೆ. ಯಾನ್ ಅರ್ಧ kg ಚಿಕನ್ಗೆ ತೊಂದಿನಿ. ನಿಗುಲು 1 kg ಚಿಕನ್ ಬೋಡಂಡಕ್ಕೆ ತೊನ್ನಲಿ ತೂದು ಉಪ್ಪು ಪೂರ ಪಾಡ್ಲೆ ಸಮ. ಇತ್ತೆ ಒಂಚೂರು ಪುದೀನ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ. ಒಂದೆಲ್ಲ ಲೈಕ್ ಮಂತ್ ಮಿಕ್ಸ್ ಮಲ್ಪಲೆ. ಇತ್ತೆ ಒಂಚೂರು ಮಸಾಲ ಮಲ್ಪುಗ ಗ್ರೇವಿದ ಲೆಕ್ಕ. ಒಂಚೂರು ಪುದೀನ ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು, ಆಜಿ ಕಾಯಿ ಮುಂಚಿ, ಒಂಜಿ ನೀರುಳ್ಳಿ, ಒಂಚೂರು ಸೋಂಪು, ಚಕ್ಕೆ, ಲವಂಗ, ಏಲಕ್ಕಿ ಪಾಡಿ, 1 ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಒಂತೆ ಮೊಸರು ಪಾಡಿ. నేను ಪೂರ ಮಸಾಲೆ ಮಲ್ತ ಕಂತೆತ್ತೆ ಒಂದೇನಿತ್ತೆ ಪಾಡ್ಗ. ಮಿಕ್ಸ್ ಮಲ್ಪಲೆ ಲೈಕ್ ಮಲ್ತ ಒಂಚೂರು ಇಂಚೆನೆ ಒಪ್ಪಂದಿದ್ದು ಬೇಯ್ಪೌಡು. ಯಾನ್ 3 ಲೋಟೆ ಸೋನಾ ಮೊಸರು ಅರಿಗೆ ತೊಂದೆ
ಅವೇನ ಲಾಯ್ಕ್ ಮಂತು ದೆಕ್ಕದ ಕನ್ನೋಡು ವಾಶ್ ಮಲ್ಪೆತ್ತೆ ಅನ್ನೊಂದಿನ ಲಾಯ್ಕ್ ಮಂತ್ ಆಂಡ್ ಇತ್ತೆ ಚಿಕನ್ ಒಂಚೂರು ಮಸಾಲೆ ದೊಟ್ಟುಗು ಲಾಯ್ಕ್ ಬೇಯ್ತಿಂಡು ಒಂದೇಕಿತ್ತೆ ದೆಕ್ಕದ ಕಂತಿನರಿನ ಪಾಡ್ಗ ಇತ್ತೆ 2 ಲೋಟ ಅರಿಕೆ 4 ಲೋಟ ನೀರು ರುಚಿಗೆ ಬೋಡೈನ ತುಪ್ಪು ಒಂಚೂರು ತುಪ್ಪ ಇತ್ತೆ ಕುದಿ ಬತ್ತಂಡ ಮುಚ್ಚಳ ಪಾಡ್ಗ ಯಾಮೂಲು 2 ಸಿಟಿಗೆಪ್ಪೆ ಆಂಡ ಎಂಚ ಬೇಯ್ದಿನ ತುಕ್ಕ ಬಿರಿಯಾನಿ ಬಾರಿ ಲಾಯ್ಕ್ ಬೇಯ್ದಿಂಡ ತೊಲೆ ನಿಗುಲು ಇಲ್ಲಡೋರ ಟ್ರೈ ಮಲ್ಪ್ಲೆ ಬಾರಿ ಶೋಕ ಆಪುಂಡು ಸಿಂಪಲ್ ಅದೊಂಜಿ ಚಿಕನ್ ಬಿರಿಯಾನಿ ರೆಡಿ ಆತುಂಡು.